ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/4/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 1-3-09 ಮಧುಬನ. ಸಂಪೂರ್ಣ ಪವಿತ್ರಾಲೆ ಸಂಸ್ಕಾರ ಮಿಲನನ್ನು ಆಚರಣೆ ಮಲ್ಪಲೆ ಇಂದುವೇ ಸತ್ಯ ಹೋಳಿಯಾದುಂಡು. ಇನಿ ಬಾಪ್ತಾದ 4 ಕಡೆತ ತಮ್ಮ ಹೋಳಿಯಸ್ಟ್ ಅಂಚನೆ ಹೈಯೆಸ್ಟ್ ಜೋಕುಲೇನು ತೂವೊಂದುಲ್ಲೇರು. ವಿಶ್ವಡು ಮಾತೆರ್ದಲ ಹೈಯೆಸ್ಟ್ ಶ್ರೇಷ್ಠಾತಿ ಶ್ರೇಷ್ಠ ನಿಕುಲು ಜೋಕುಲ್ನ ಹೊರತು ಬೇತೆ ಏರಾಂಡಲ ಉಲ್ಲೇರೆ. ದೇಪಂಡ ನಿಕುಲು ಮಾತೆರ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಜೋಕುಲಾದುಲ್ಲರು. ಇಡೀ ಕಲ್ಪೊಡು ಚಕ್ರ ಪಾಡ್ಲೆ ಪಾಡ್ದು ತೂಂಡಲ ಮಾತೆರ್ದಲ ಶ್ರೇಷ್ಠ ಪದವಿದಕುಲು ಬೇತೆ ಏರಾಂಡಲ ತೋಜುವೆರೆ. ರಾಜ್ಯಾಧಿಕಾರಿ ಸ್ವರೂಪೊಡ್ಲ ಸಹ ಬೇತೆ ಏರಾಂಡಲ ನಿಕುಲೆರ್ದಲ ಶ್ರೇಷ್ಠ ರಾಜಾಧಿಕಾರಿಲು ಆದುಲ್ಲೆರೆ. 5 ಬೊಕ್ಕ ಪೂಜೆ ಅಂಚನೆ ಗಾಯನಡು ತುಲೆ ಏತ್ ವಿಧಿಪೂರ್ವಕವಾದ ನಿಕುಲು ಆತ್ಮದ ಪೂಜೆ ಆಪುನು. 5ಲ ಹೆಚ್ಚಾದ ಬೇತೆ ಏರ್ನ ಪೂಜೆ ಅಂಡಲ ಆಪುಂಡೆ. ಏತ್ ಶ್ರೇಷ್ಠ ಡ್ರಾಮದ ಅದ್ಭುತ ರಹಸ್ಯವಾದುಂಡು. ನಿಕುಲು ಸ್ವಯಂ ಚೈತನ್ಯ ಸ್ವರೂಪೋಡು ಈ ಸಮಯ ತಮ್ಮ ಪೂಜ್ಯ ಸ್ವರೂಪನು ಜ್ಞಾನದ ಮೂಲಕ ತೆರೆಯೊಂದರು. ಅಂಚನೆ ತೂವೊಂದುಲ ಉಲ್ಲರು. ಒಂಜಿ ಕಡೆ ನಿಕುಲು ಚೈತನ್ಯ ಆತ್ಮ ಉಲ್ಲರು, ಅಂಚನೆ ನನಂಜಿ ಕಡೆ ನಿಕುಲ ಜಡಚಿತ್ರ ಪೂಜ್ಯ ರೂಪೋಡುಂಡು. ತಮ್ಮ ಪೂಜ್ಯ ಸ್ವರೂಪನು ತೂವೊಂದುಲ್ಲರ. ಜಡ ರೂಪೊಡ್ಲ ಉಲ್ಲರು, ಅಂಚನೆ ಚೈತನ್ಯ ರೂಪೊಡ್ಲ ಉಲ್ಲರು. ಐದವರ ಅದ್ಭುತವಾದ ಗೊಬ್ಬು ಆದುಂಡತೆ. ಅಂಚನೆ ರಾಜ್ಯದ ಲೆಕ್ಕೊಡ್ಲ ಸಹ ಇಡೀ ಕಲ್ಪೊಡು ನಿರ್ವಿಘ್ನ ಅಖಂಡ ಅಠಲ ರಾಜ್ಯ ನಿಕುಲು ಆತ್ಮದ ಆತೇ ನಡಪುಂಡು. ರಾಜರಂತೂ ಮಸ್ತ್ ಜನಕುಲು ಆಪೆರು. ಅಂಡ ನಿಕುಲು ವಿಶ್ವ ರಾಜನ ತುಂಡ ವಿಶ್ವರಾಜನ ರಾಯಲ್ ಫ್ಯಾಮಿಲಿಡ್ ಮಾತೆರ್ದಲ ಶ್ರೇಷ್ಠ ಆದುಪ್ಪರು. ಅಂಚಂದು ರಾಜ್ಯೋಡ್ಲ ಹೈಯೆಸ್ಟ್ ಪೂಜ್ಯ ರೂಪೊಡ್ಲ ಹೈಯೆಸ್ಟ್ ಅಂಚನೆ ಇತ್ತೆ ಸಂಗಮೋಡ್ಲ ಸಹ ಪರಮಾತ್ಮ ಆಸ್ತಿದ ಅಧಿಕಾರಿ, ಪರಮಾತ್ಮ ಮಿಲನದ ಅಧಿಕಾರಿ, ಪರಮಾತ್ಮನ ಪ್ರೀತಿದ ಅಧಿಕಾರಿ, ಪರಮಾತ್ಮನ ಪರಿವಾರದ ಆತ್ಮ ಆದುಲ್ಲರು. ಈ ರೀತಿ ಬೇತೆ ಏರಾಂಡಲ ಆಪೆರೆ. ನಿಕುಲೆ ಆದುಲ್ಲರತ್ತೆ ಆದು ಪೋಂದುಲ್ಲರ ಅತ್ತುಂಡ ನನ ಆವೊಂದುಲ್ಲರ ಆದು ಪೋತಾರ. ಅಂಚನೆ ಇತ್ತೆಂತು ಆಸ್ತಿನ ದೆತೊಂದು ಸಂಪನ್ನ ಆದ ಬಾಬನ ಜೊತೆ ಜೊತೆ ತನ್ನ ಇಲ್ಲಗಲ ಸಹ ಪೋಪನಕಲಾದುಲ್ಲರು. ಸಂಗಮದ ಸುಖ ಸಂಗಮದ ಯುಗದ ಪ್ರಾಪ್ತಿಲು ಸಂಗಮದ ಸಮಯ ಪೊರ್ಲು ಆದು ಪುಂಡತ್ತೆ, ಮಸ್ತ್ ಪ್ರೀತಿ ಆದು ಪುಂಡತ್ತೆ. ರಾಜ್ಯದ ಸಮಯದುಲ ಈ ಸಂಗಮದ ಸಮಯ ಪ್ರಿಯ ಆದು ಪುಂಡು ಅತ್ತೆ. ಪ್ರೀತಿ ಉಂಡೆ ಅತ್ತು ಬೇಗ ಪೋಯರ ಇಷ್ಟ ಮಲ್ಪರ ಅಂಚಂದು ದಾಯಗ ಕೇನುವರು. ಬಾಬಾ ವಿನಾಶ ಏಪ ಆಪುಂಡು ಯೋಚನೆ ಮಲ್ಪರತ್ತೆ. ಏಪ ವಿನಾಶ ಆಪುಂಡು ಗೊತ್ತಿಜ್ಜಿ, ಎಂಚಿನ ಆಪುಂಡು ಎಂಕುಲು ಮಾತ ಉಪ್ಪುವ ಬಾಪ್ತಾದ ಪನ್ಪೆರು. ಒಲ್ಪನೆ ಇತ್ತಂಡಲ ನೆನಪುಡು ಉಪ್ಪರು, ಬಾಬನ ಜೊತೆ ಉಪ್ಪರು. ಸಾಕಾರುಡು ಅತ್ತಂಡ ಆಕಾರುಡು ಜೊತೆ ಇತ್ತರಡ ಎಂಚಿನ ಆಪುಜಿ. ಸಾಕಾರುಡು ಕಥೆನ ಕೇಂದ್ರತೆ ಪುಚ್ಚೆದ ಕಿನ್ನಿಲು ಪುಚ್ಚೆದ ಮದ್ಯೊಡು ಇತ್ತುಂಡಲ ಸಹ ಸುರಕ್ಷಿತ ಅದು ಪುಂಡತ್ತೆ. ಅತ್ತಂಡ ಪೊತ್ತುದು ಪೋಪೆರ ಮಾತೆರ್ಲ ಸುರಕ್ಷಿತ ಆದುಲ್ಲೇರು. ಐದವರ ನಿಕುಲು ಪರಮಾತ್ಮನ ಜೋಕುಲು ಏರು ಜೊತೆಟು ಉಪ್ಪಿರು ಅಕ್ಲು ಸುರಕ್ಷಿತ ಆದುಪ್ಪೆರು. ಒಂಜಿ ವೇಳೆ ಬೇತೆ ಒಲ್ಪಾಂಡಲ ಬುದ್ಧಿ ಪೊಂಡ ಒವಾಂಡಲ ಕಿಟಿ ಸಾಗುಂಡು. ಎಂಚಿನಾಂಡಲ ಪ್ರಭಾವ ಪುಂಡು. ಜೊತೆಟು ಕಂಬೈಂಡ್ ಆದಿತ್ತರಡ ಒಂಜಿ ಸೆಕೆಂಡ್ ಸಹ ಒಂಟಿ ಆದಿಲ್ ಇಜ್ಜಂದೆ ಇತ್ತರಡ ಸುರಕ್ಷಿತ ಆಪರು. ಕೆಲವೊಂದ್ಸರಿ ಕೆಲಸ ಕಾರ್ಯಡು ಅತ್ತನ ಸೇವೆಡು ಒಬ್ಬಂಟಿ ಪಂದು ಅನುಭವ ಮಲ್ಪರ. ಎಂಚಿನ ಮಲ್ಪುನಿ ಒರಿಯೆ ಉಲ್ಲೆ ಮಸ್ತ್ ಕೆಲಸ ಉಂಡು 5 ಬೊಕ್ಕ ಸುಸ್ತು ಆದು ಪೋಪರು. ಅಂಚಂದು ಬಾಬನು ದ್ಯಾಗ ಜೊತೆಗಾರ ಅದು ಮಲ್ತೊನುಜಾರು. 2 ಭುಜಕುಲು ಪುನೇನು ಜೊತೆಗಾರ ಅದು ಮಲ್ತೊನುವರು. 1000 ಭುಜಕುಲ್ನಾತ್ ದ್ಯಾಗ ಜೊತೆಗಾರ ಅದು ಮಲ್ತೊನುಜಾರು. ಏರು ಮಸ್ತ್ ಸಹಯೋಗ ಕೊರ್ರೆ ಸಾಧ್ಯ. 1000 ಭುಜ ತಕುಲೆ ಅತ್ತು 2 ಭುಜ ತಕುಲೆ. ಸಂಗಮೈಗೊಟ್ಟು ಬ್ರಹ್ಮಕುಮಾರ ಅತ್ತಂಡ ಬ್ರಹ್ಮಕುಮಾರಿ ಒಬ್ಬಂಟಿಯಾದ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಕೇವಲ ಏಪ ಸೇವೆಡು ಕರ್ಮ ಯೋಗುಡು ಮಸ್ತ್ ವ್ಯಸ್ತ ಆದು ಬುಡ್ಪಾರು. ಅಪಗ ಜೊತೆನು ಮರೆತು ಪೋಪಾರು, ಅಂಚನೆ ಸುಸ್ತು ಆದು ಪೋಪಾರು. 5 ಬೊಕ್ಕ ಪನ್ಪರು ಸುಸ್ತಾದು ಪೋಯೆ ಇತ್ತೆ ಎಂಚಿನ ಮಲ್ಪುನಿ ಸುಸ್ತಿಜ್ಜಿ. ಏಪ ಬಾಪ್ತಾದ ನಿಕಲಿಗೆ ಸದಾ ಜೊತೆಯಾದ ಉಪ್ಪೆರೆ ಬೈದೇರು. ಪರಮಧಾಮನು ಬುರ್ದು ದಾಯಗ ಬೈದೇರು. ಜೊತ್ತೊಂದು ಲಕ್ಕೊಂದು ಕರ್ಮ ಮಲ್ತೊಂದು ಸೇವೆ ಮಲ್ತೊಂದು ಜೊತೆಯನ್ನು ಕೊರ್ರೆಗಾದೆ ಬೈದೇರು. ಬ್ರಹ್ಮ ಬಾಬಾ ಸಹ ನಿಕಲ ಮಾತೆರೆಗಳ ಸಹಯೋಗವನ್ನು ಕೊರ್ರೆಗಾದು ಅವ್ಯಕ್ತ ಆದುಲ್ಲೇರು. ವ್ಯಕ್ತ ರೂಪೊಡ್ದುಲ ಅವ್ಯಕ್ತ ರೂಪೊಡು ಸಹಯೋಗ ಕೊರ್ಪುನ ಗತಿ ತೀವ್ರವಾದುಂಡು. ಐನೆಡ್ದಾವರ ಬ್ರಹ್ಮ ಬಾಬಾ ತನ್ನ ಮತೊನು ಬದಲಾವಣೆ ಮಲ್ತೊಂಡೆರ್. ಅಂಚಂದ್ ಶಿವ ಬಾಬಾ ಬೊಕ್ಕ ಬ್ರಹ್ಮ ಬಾಬಾ ರಡ್ಡ್ ಜನಲ ರಡ್ಡ್ ಜನತ ಪ್ರತಿ ಸಮಯ ನಿಕಲ್ನ ಮಾತೆರ್ನಲ ಸಹಯೋಗ ಕೊರ್ರೆಗಾದ್ ಸದಾ ಹಾಜರಾದುಲ್ಲೆರ್. ನಿಕುಲು ಯೋಚನೆ ಮಲ್ಪುಲೆ ಬಾಬಾ ಅಂಚನೆ ಸಹಯೋಗನು ಅನುಭವ ಮಲ್ಪುವರು. ಒಂಜಿ ವೇಳೆ ಸೇವೆ ಸೇವೆ ಕೇವಲ ಇಂದುವೇ ನೆನಪಿತ್ತುಂಡ ಬಾಬಾನ ಬರಿಟ್ ಕುಲ್ಲಾವೊಂದು ತೂವರೆಗಾದ್ ಬೇತೆ ಮಲ್ತ್ ಬುಡ್ಪಾರ್. ಬಾಬಾ ಸಹ ಸಾಕ್ಷಿಯಾದ್ ತೂಪೆರ್ ತೂಕ ಓಡೆ ಮುಟ್ಟ ಒರಿಯೆ ಮಲ್ಪೆರ್ ಪಂದ್. ಆಂಡಲ ಮುಲ್ಪನೆ ಬರೊಡು ಐಡ್ದಾವರ ಜೊತೆನ್ ಬುಡೊಡ್ಚಿ. ತಮ್ಮ ಅಧಿಕಾರ ಅಂಚನೆ ಪ್ರೇಮದ ಸೂಕ್ಷ್ಮ ಬಲ್ಲ್ರ್ದ್ ಕಟ್ಟ್ ಕಟ್ಟ್ದ್ ಬುಡ್ತಾರ್. ಸಡಿಲಾದ್ ಬುಡ್ದು ಬುಡ್ಪರ್. ಸ್ನೇಹೊನು ಸಡಿಲ ಮಲ್ತ್ ಬುಡ್ತಾರ್. ಅಧಿಕಾರನ್ ಒಂತೆ ಸ್ಮೃತಿಟ್ ಬರಿಕ್ ಕನತ್ ಬುಡ್ತಾರ್. ಈ ರೀತಿ ಮಲ್ಪೊಡ್ಚಿ ಏಪ ಸರ್ವಶಕ್ತಿವಂತ ಜೊತೆಟ್ ಉಪ್ಪುನ ಆಫರ್ ಮಲ್ತೊಂದುಲ್ಲೆರ್. ಐಡ್ದಾವರ ಇಂಚಿನ ಆಫರ್ ಇಡೀ ಕಲ್ಪೊಡು ತಿಕ್ಕುಂಡೆ ತಿಕ್ಕುಜತ್ತೆ. ಐಡ್ದಾವರ ಬಾಪ್ದಾದ ಸಹ ಸಾಕ್ಷಿಯಾದ್ ತೂಪೆರ್ ತೂಕ ಓಡೆ ಮುಟ್ಟ ಒರಿಯೆ ಮಲ್ಪುವೆರ್ ಪಂದ್. ಸಂಗಮಯುಗತ ಸುಖ ಅಂಚನೆ ಉತ್ಸಾಹೊನು ಇಮರ್ಜಿ ಮಲ್ತ್ ದೀವೊನ್ಲೆ. ಬುದ್ಧಿ ವ್ಯಸ್ತ ಆದ್ ಉಪ್ಪುಂಡು ಅತ್ತೆ ವ್ಯಸ್ತ ಆಪುನ ಕಾರಣ ಮರ್ಜಿ ಆದ್ ಪೋಪುಂಡು. ನಿಕುಲು ಯೋಚನೆ ಮಲ್ಪುಲೆ ಇಡೀ ದಿನೊಟು ಎರೆನಾಂಡಲ ಕೇನ್ಲೆ ಬಾಬಾನ ನೆನಪು ಉಪ್ಪುಂಡೆ. ಅತ್ತಂಡ ಬಾಬಾನ ನೆನಪು ಮರೆತು ಪೋಪುಂಡೆ. ಅಪಗ ಎಂಚಿನ ಪನ್ಪೆರ್. ಇಜ್ಜಿ ನೆನಪು ಉಪ್ಪುಂಡಾಂಡ ಇಮರ್ಜಿ ರೂಪೊಡು ಉಪ್ಪುಂಡೆ. ರೂಪೊಡು ಉಪ್ಪುಂಡೆ ಸ್ಥಿತಿ ಎಂಚ ಉಪ್ಪುಂಡು ಇಮರ್ಜಿ ರೂಪದ ಸ್ಥಿತಿ ಅತ್ತು ಮರ್ಜಿ ರೂಪದ ಸ್ಥಿತಿ ಇಂದೆಟ್ ವಾ ಅಂತರ ಉಂಡು. ಇಮರ್ಜಿ ರೂಪೊಡು ನೆನಪು ದಾಯೆಗ್ ಉಪ್ಪುಜಿ. ಇಮರ್ಜಿ ರೂಪದ ನಶೆ ಶಕ್ತಿ ಸಹಯೋಗ ಮಸ್ತ್ ಮಲ್ಲಾದುಂಡು. ನೆನಪಂತೂ ಮರಪೆರೆ ಸಾಧ್ಯ ಇಜ್ಜಿ ದಾಯೆ ಪಂಡ ಒಂಜಿ ಜನ್ಮದ ಸಂಬಂಧ ಅತ್ತು ಭಲೆ ಶಿವ ಬಾಬಾ ಸತ್ಯಯುಗೊಟು ಜೊತೆಟ್ ಉಪ್ಪುಜೆರ್. ಆಂಡ ಇಂದುವೆ ಸಂಬಂಧ ಉಪ್ಪುಂಡತ್ತೆ. ಮರಪೆರೆ ಸಾಧ್ಯ ಇಜ್ಜಿ ಇಂದು ಸರಿಯಾದುಂಡು. ಅಂದ್ ಒವ್ವಾಂಡಲ ವಿಘ್ನದ ವಶ ಆದ್ ಬುಡ್ಪರ್. ಪಂಡ ಮರತ್ ಪೋಪರ್. ಆಂಡ ಏಪ ನ್ಯಾಚುರಲ್ ರೂಪೊಡು ಉಪ್ಪರ್. ಐನೆಡ್ದಾವರ ಮರಪುಜೆರ್. ಆಂಡ ಮರ್ಜಿ ಆದ್ ಉಪ್ಪುಂಡು. ಐನೆಡ್ದಾವರ ಬಾಪ್ದಾದ ಪನ್ಪೆರ್ ಕುಡ ಕುಡ ಪರಿಶೀಲನೆ ಮಲ್ತೊನ್ಲೆ ಜೊತೆತ ಅನುಭವ ಮರ್ಜಿ ರೂಪೊಡು ಉಂಡೆ ಅತ್ತು ಇಮರ್ಜಿ ರೂಪೊಡು ಉಂಡೆ. ಪ್ರೀತಿ ಅಂತೂ ಇತ್ತದೇ ಉಂಡು. ಪ್ರೀತಿ ತುಂಡು ಮಲ್ಪೆರೆ ಸಾಧ್ಯನೇ. ತುಂಡು ಮಲ್ಪೆರೆ ಸಾಧ್ಯ ಇಜ್ಜತ್ತೆ. ಏಪ ಪ್ರೀತಿ ತುಂಡು ಮಲ್ಪೆರೆ ಸಾಧ್ಯ ಇಜ್ಜೆ ಐಡ್ದಾವರ ಪ್ರೀತಿದ ಲಾಭ ಅಂತು ಪಡೆಯೊನ್ಲೆ. ಲಾಭನ್ ಪಡೆಪುನ ವಿಧಿನ್ ಕಲ್ತೊನ್ಲೆ. ಬಾಪ್ದಾದ ತೂಪೆರ್ ಪ್ರೀತಿಯೇ ಬಾಬಾ ಬಾಬಾದ್ ಮಲ್ತ್ಂಡ್. ಪ್ರೀತಿಯೇ ಮಧುರ ಬನದ ನಿವಾಸಿಯಾದ್ ಮಲ್ತ್ಂಡ್ ಭಲೆ ನಿಕಲ್ನ ಸ್ಥಾನೊಡು ಎಂಚ ಉಲ್ಲರ್ ಎಂಚನೆ ಉಲ್ಲರ್. ಏತೇ ಪರಿಶ್ರಮ ಮಲ್ಪುಲೆ ಆಂಡಲ ಸಹ ಮಧುಬನಕು ಮುಟುದು ಬುಡ್ಪರ್ ಬಾಪ್ದಾದ ತೆರಿಯೊಂದೆರ್ ತೂಪೆರ್ ಕೆಲವು ಜೋಕುಲೆಗ್ ಕಲಿಯುಗದ ಪರಿಸ್ಥಿತಿಲು ಉಪ್ಪುನ ಕಾರಣ ಟಿಕೆಟ್ ದೆತೊನ್ನವು ಸಹ ಪರಿಶ್ರಮ ಆಪುಂಡು. ಆಂಡಲ ಪ್ರೀತಿ ಮುಟುದು ಬುಡ್ಪುಂಡು. ಮುಟುದೇ ಬುಡ್ಪರ್. ಆಂಡ ಪರಿಸ್ಥಿತಿಲಂತೂ ದಿನ ಪ್ರತಿದಿನ ಹೆಚ್ಚಾವೊಂದು ಪೋಪುಂಡು. ಸತ್ಯ ಹೃದಯದ ಮಿತ್ತ್ ಸಹಾಯಪ ಒತ್ತೊನುವೆರ್. ಆಂಡಲ ಸ್ಥೂಲ ಸಹಯೋಗ ಸಹ ಎಂಚಾಂಡಲ ಒಲ್ಪಾಂಡಲ ತಿಕ್ಕುದು ಪೋಪುಂಡು. ಡಬಲ್ ಫಾರಿನರ್ಸ್ ಆದುಪ್ಪಡ್ ಭಾರತ ವಾಸಿಲಾದುಪ್ಪಡ್ ಮಾತೆರೆಗ್ಲ ಈ ಪ್ರೀತಿದ ಬಾಬಾನ ಪ್ರೀತಿ ಪರಿಸ್ಥಿತಿದ ಗೋಡೆನ್ ಪಾರು ಮಲ್ತ್ದ್ ಕನತ್ ಬುಡ್ಪುಂಡು. ಈ ರೀತಿ ಉಂಡು ಅತ್ತೆ. ತಮ್ಮ ತಮ್ಮ ಸೇವಾ ಕೇಂದ್ರೊಡು ತೂಯೆರ್ಡ ಇಂಚಿನ ಜೋಕುಲು ಉಲ್ಲೆರ್. ಏರ್ ಮುಲ್ಪೊರ್ದು ಪೋಪೆರ್ ಪಂಡ ಯೋಚನೆ ಮಲ್ಪೆರ್ ದುಂಬುದ ವರ್ಷ ಪೋಯೆರೆ ಸಾಧ್ಯ ಆಪುಂಡೆ ಇಜ್ಜೆ ಗೊತ್ತಿಜ್ಜಿ ಆಂಡಲ ಸಹ ಮುಟುದು ಬುಡ್ಪೆರ್. ಇಂದು ಆದುಂಡು ಪ್ರೀತಿದ ಪ್ರಮಾಣ. ಎಡ್ಡೆ ವಿಷಯ. ಇನಿ ಹೋಲಿನ ಆಚರಣೆ ಮಲ್ತೊಂದುಲ್ಲರ ಹೋಲಿನ ಆಚರಣೆ ಮಲ್ತೊಂದುಲ್ಲರ ಬಾಪ್ದಾದಂತೂ ಹೋಲಿನ ಆಚರಣೆ ಮಲ್ಪುನಂಚಿನ ಹೋಲಿ ಹಂಸನು ತೂವೊಂದುಲ್ಲೆರ್. ಮಾತ ಜೋಕುಲೆಗ್ ಒಂಜೇ ಟೈಟಲ್ ಆದುಂಡು ಹೋಲಿಯೆಸ್ಟ್ ದ್ವಾಪರೊಡ್ದು ಪತ್ತ್ದ್ ಒವ್ವೇ ಧರ್ಮಾತ್ಮ ಅತ್ತಂಡ ಮಹಾತ್ಮ ಸರ್ವೆರೆನ್ಲ ಸಹ ಹೋಲಿಯೆಸ್ಟ್ ಆದ್ ಮಲ್ತಿಜೆರ್. ಸ್ವಯಂ ಆಪೆರ್. ಆಂಡ ತನ್ನ ಅನುಯಾಯಿನ್ ಜೊತೆಗಾರನ್ ಹೋಲಿಯೆಸ್ಟ್ ಪವಿತ್ರಾದ್ ಮಲ್ಪುಜೆರ್. ಅಂಚನೆ ಮುಲ್ಪ ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಮುಖ್ಯ ಅಧಿಕಾರವಾದುಂಡು. ವಿದ್ಯೆಲ ಸಹ ಇಂಚಿನ ಆದುಂಡು. ನಿಕಲ್ನ ಸ್ಲೋಗನ್ ಆದುಂಡು ಪವಿತ್ರ ಆಲೆ ಯೋಗಿ ಆಲೆ. ಸ್ಲೋಗನ್ ಆದುಂಡತ್ತೆ. ಪವಿತ್ರತೆನೇ ಮಹಾನತೆ ಆದುಂಡು. ಪವಿತ್ರತೆನೇ ಯೋಗಿ ಜೀವನದ ಆಧಾರವಾದುಂಡು. ಕೆಲವೊಂದ್ಸರಿ ಜೋಕುಲು ಅನುಭವ ಮಲ್ಪೆರ್. ಒಂಜಿ ವೇಳೆ ನಡತೊಂದು ನಡತೊಂದು ಮನಸ್ಸುಡ್ಲ ಸಹ ಅಪವಿತ್ರತೆ ಅತ್ತಂಡ ವ್ಯರ್ಥ ಅತ್ತಂಡ ನಕಾರಾತ್ಮಕ ಪರಚಿಂತನೆದ ಸಂಕಲ್ಪ ನಡಪುಂಡು ಪಂಡ ಯೋಗ ಏತ್ ಶಕ್ತಿಶಾಲಿಯಾದ್ ಇಷ್ಟ ಆಪುಂಡು. ಆಂಡ ಆಪುಜಿ. ದಾಯೆ ಪಂಡ ಒಂತೆ ಅಂಶ ಮಾತ್ರಲ ಸಂಕಲ್ಪಡ್ಲ ಒವ್ವೇ ಪ್ರಕಾರದ ಅಪವಿತ್ರತೆ ಉಂಡು. ಪಂಡ ಒಲ್ಪ ಅಪವಿತ್ರತೆದ ಅಂಶ ಉಂಡು ಅಲ್ಪ ಪವಿತ್ರ ಬಾಬನ ನೆನಪು ಎಂಚ ಉಪ್ಪೊಡಾಪುಂಡೋ ಅಂಚ ಉಪ್ಪುಜಿ. ಎಂಚ ರಾತ್ರಿ ಬೊಕ್ಕ ಪಗೆಲ್ ಒಟ್ಟಿಗೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಐನೆಡ್ದಾವರ ವರ್ತಮಾನ ಸಮಯ ಬಾಪ್ದಾದ ಪವಿತ್ರತೆದ ಮಿತ್ತ್ ಕುಡ ಕುಡ ಗಮನನು ಕನವೊಂದುಲ್ಲೆರ್. ಕೆಲವು ಸಮಯ ಪಿರವು ಬಾಪ್ದಾದ ಕೇವಲ ಕರ್ಮೊಡು ಅಪವಿತ್ರತೆಗಾದ್ ಸೂಚನೆನು ಕೊರೊಂದುಲ್ಲೆರ್. ಆಂಡ ಇತ್ತೆ ಸಮಯ ಸಂಪೂರ್ಣತೆದ ಕೈತಲ್ ಬರೊಂದುಂಡು. ಆಯಿನೆಡ್ದಾವರ ಮನಸ್ಸುಡ್ಲ ಸಹ ಅಪವಿತ್ರತೆದ ಅಂಶ ಮೋಸ ಮಲ್ಪುಂಡು. ಐತ ಮಿತ್ತ್ ಮನಸ ವಾಚ ಕರ್ಮನ ಸಂಬಂಧ ಸಂಪರ್ಕ ಸಂಬಂಧಡ್ ಪವಿತ್ರತೆ ಮಸ್ತ್ ಅವಶ್ಯಕವಾದುಂಡು. ಮನಸ್ಸುಡ್ಲ ಪವಿತ್ರತೆಯನ್ನು ಹಗುರ ಮಲ್ಪೊಡ್ಚಿ. ದಯಪಂಡ ಮನಸ್ಸು ಪಿದೈಗ್ ತೋಜುಜಿ ಆಂಡ ಮನಸ್ಸು ಮಸ್ತ್ ಮೋಸ ಮಲ್ಪುಂಡು. ಬ್ರಾಹ್ಮಣ ಜೀವನದ ವಾ ಆಂತರಿಕ ಆಸ್ತಿ ಸದಾ ಸುಖ ಸ್ವರೂಪ ಶಾಂತ ಸ್ವರೂಪ ಮನಸ್ಸುದ ಸಂತುಷ್ಟತೆ ಉಂಡು. ಐತ ಅನುಭವ ಮಲ್ಪೆರೆಗಾದ ಮನಸ್ಸುದ ಪವಿತ್ರತೆ ಬೋಡಾಪುಂಡು. ಪಿದೈದ ಸಾಧನದ ಮುಖಾಂತರ ಅತ್ತಂಡ ಸೇವೆದ ಮುಖಾಂತರ ನಿಕುಲೆನ್ ನಿಕುಲು ಖುಷಿಯಾದ ದೀಪುನವು ಇಂದು ಮಸ್ತ್ ಅತ್ತಂಡ ಖುಷಿಯಾದ ದೀಪುನವು ಸಹ ನಿಕುಲೆನ್ ನಿಕುಲು ಮೋಸ ಮಲ್ತೊನ್ನಾದುಂಡು. ಬಾಪ್ತಾದ ತೂಪೆರು ಕೆಲವೊಂದ್ಸರಿ ಜೋಕುಲು ಇಂದುವೆ ಆಧಾರದ ಮಿತ್ತು ಅಕ್ಲೆನ ಅಕುಲು ಎಡ್ಡೆ ಆದುಲ್ಲೆ ಪಂದ್ ತೆರಿಯುನೇರು ಖುಷಿಯಾದುಲ್ಲೆ ಪಂದ್ ಮೋಸ ಮಲ್ಪೇರು. ಮೋಸ ಪೋಂದುಲ್ಲೇರು ಮೋಸ ಪೋಪೇರು ಅಂಚನೆ ಮೋಸ ಪೋಂದುಲ್ಲೇರು. ಇಂದು ಸಹ ಒಂಜಿ ಗುಹ್ಯ ರಹಸ್ಯವಾದುಂಡು. ಎಂಚಿನ ಆಪುಂಡು ಪಂಡ ಬಾಬಾ ದಾತ ಆದುಲ್ಲೇರು, ದಾತನ ಜೋಕುಲು ಆದುಲ್ಲೇರು. ಸೇವೆ ಯುಕ್ತಿಯುಕ್ತ ಆದ್ ಇಜ್ಜಂದೆ ಇತ್ತುಂಡಲ ಕಲಬೆರಕೆ ಉಂಡು. ಒಂತೆ ನೆನಪು ಅಂಚನೆ ಒಂತೆ ಪಿದೈದ ಸಾಧನದ ಕುಶಿತ ಆಧಾರದ ಮಿತ್ತು ಹೃದಯದ ಆಧಾರದ ಮಿತ್ತತ್ತು. ಆಂಡ ಬುದ್ಧಿದ ಆಧಾರದ ಮಿತ್ತು ಸೇವೆ ಮಲ್ಪರು ಪಂಡ ಸೇವೆದ ಪ್ರತ್ಯಕ್ಷ ಫಲ ಅಕ್ಲೆಗ್ಲ ಸಹ ತಿಕ್ಕುಂಡು. ದಯಪಂಡ ಬಾಬಾ ದಾತ ಆದುಲ್ಲೇರು ಅಂಚನೆ ಅಕುಲು ಐತೆ ಖುಷಿಯಾದ ಬುಡ್ಪೇರು. ವಾಹ್ ಎಂಕ್ಲೆಗಂತೂ ಪ್ರತಿಫಲ ತಿಕ್ಕದು ಬುಡ್ತುಂಡು, ಎಂಕ್ಲ ಸೇವೆ ಎಡ್ಡೆ ಆಂಡ್. ಆಂಡ ಆ ಮನಸ್ಸುದ ಸಂತುಷ್ಟತೆ ಸದಾ ಕಾಲ ಉಪ್ಪುಜಿ. ಶಕ್ತಿಶಾಲಿ ನೆನಪುದ ಅನುಭವ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದೆಟ್ಟು ವಂಚಿತ ಆದ್ ಒರಿಯೊಂದು ಬುಡ್ಪೇರು. ಬಾಕಿ ಎಂಚಿನಲ ತಿಕ್ಕುಜಿ ಪಂಡತ್ತು ಎಂಚಿನ ಆಂಡಲ ಒಂತೆ ತಿಕ್ಕುಂಡು ಆಂಡ ಜಮಾ ಆಪುಜಿ. ಸಂಪಾದನೆ ಮಲ್ಪೇರು ತಿನ್ಪೇರು ಅಂಚನೆ ಖಾಲಿಯಾಂಡು. ಆಯ್ನೆರ್ದವರ ಇಂದೆತ್ತ ಮಿತ್ತುಲ ಸಹ ಗಮನ ಕೊರಡಾಪುಂಡು. ಸೇವೆ ಮಸ್ತ್ ಎಡ್ಡೆ ಮಲ್ತೊಂದಿತ್ತರು, ಫಲ ಮಸ್ತ್ ಎಡ್ಡೆ ತಿಕ್ಕುಂಡು. ಐದು ಪಕ್ಕ ತಿಂದುದು ಖಾಲಿ ಮಲ್ತು ಬುಡಿಯರು ಜಮಾಂಡೆ. ಎಡ್ಡೆ ಸೇವೆ ಮಲ್ತರು ಎಡ್ಡೆ ಫಲಿತಾಂಶ ಬತ್ತನಾಂಡ ಆ ಸೇವೆದ ಫಲ ತಿಕ್ಕುನಾಂಡ ಜಮಾ ಆಪುಜಿ. ಆಯ್ನೆರ್ದವರ ಜಮಾ ಮಲ್ತೊನ್ನ ವಿಧಿಯಾದುಂಡು ಮನಸ ವಾಚ ಕರ್ಮನ ಪವಿತ್ರತೆ ತಲಪಾಯ ಪವಿತ್ರತೆಯಾದುಂಡು. ಸೇವೆಡ್ಲ ಸಹ ತಲಪಾಯ ಪವಿತ್ರತೆಯಾದುಂಡು. ಸ್ವಚ್ಛವಾದುಪ್ಪುಲೆ ಶುದ್ಧವಾದುಪ್ಪುಲೆ ಬೊಕ್ಕ ಬೇತೆ ಒವ್ವೇ ಭಾವ ಮಿಕ್ಸ್ ಆವಂದೆಪ್ಪಡು. ಭಾವೊಡ್ಲ ಪವಿತ್ರತೆ ಭಾವನೆನ ಪವಿತ್ರತೆ ಹೋಳಿ ಹೋಳಿದ ಅರ್ಥನೆ ಆದುಂಡು ಪವಿತ್ರತೆ. ಅಪವಿತ್ರತೆಯನ್ನು ಪೊತ್ತದು ಪಾಡೋಡು. ಐನೆರ್ದವರ ಸುರುಕು ಪೊತ್ತದು ಪಾಡುವೆರು. ಐದು ಬೊಕ್ಕ ಆಚರಣೆ ಮಲ್ಪೆರು ಅಂಚನೆ ಐದು ಬೊಕ್ಕ ಪವಿತ್ರಾದ ಸಂಸ್ಕಾರದ ಮಿಲನದ ಮಲ್ಪೆರು. ಐದವರ ಹೋಳಿದ ಅರ್ಥನೆ ಆದುಂಡು ಪೊತ್ತವನ ಆಚರಣೆ ಮಲ್ಪನವು. ಪಿದೈದಕುಲಂತೂ ಪಿದೈದಕುಲಂತೂ ಅಕುಲು ಅರಾದ್ ಪತ್ತೊನುವೆರು. ಆಂಡ ಮುಲ್ಪ ಸಂಸ್ಕಾರ ಮಿಲನ ಉಂಡು, ಮಂಗಳ ಮಿಲನವಾದುಂಡು. ಆಂಡ ಇಂಚಿನ ಹೋಳಿಕೆನು ಹೋಳಿನ ಆಚರಣೆ ಮಲ್ತೊಂದುಲ್ಲರ ಅತ್ತನ ಕೇವಲ ಡ್ಯಾನ್ಸ್ ಮಲ್ತದರ ಗುಲಾಬಿ ಜಲನು ಪಾಡ್ದರ ಅವು ಕೂಡ ಎಡ್ಡೆನೆ ಎಡ್ಡೆ ಆಚರಣೆ ಮಲ್ಪುಲೆ ಬಾಪ್ತಾದ ಖುಷಿಯಾಪೇರು. ಭಲೆ ಗುಲಾಬಿ ಜಲನು ಪಾಡ್ಲೆ ಭಲೆ ನೃತ್ಯ ಮಲ್ಪುಲೆ ಅಂಡ ಸದಾ ನೃತ್ಯ ಮಲ್ಪುಲೆ. ಕೇವಲ 5-10 ನಿಮಿಷ ನೃತ್ಯ ಅತ್ತು ಒರಿ ನನೊರೆಡ ಗುಣತ ಪ್ರಕಂಪನನು ಪರಡ ಕೊರಡಾಪುಂಡು. ಇಂದು ಗುಲಾಬಿ ಅತ್ತಂಡ ಗುಲಾಬಿ ನೀರಿನ ಪಾಡನಾದುಂಡು. ಅಂಚನೆ ಪೊತ್ತವನಂತೂ ನಿಕುಲು ತೆರಿಯೊಂದರು ಎಂಚಿನೇನು ಪೊತ್ತಾವಡು ನಲ್ಲ ಓಡೆ ಮುಟ್ಟ ಪೊತ್ತವೊಂದು ಉಪ್ಪರ ಪ್ರತಿ ವರ್ಷ ಕೈ ದೆರ್ತದು ಪೋಪುಂಡು. ದೃಢ ಸಂಕಲ್ಪ ಮಲ್ತು ಬುಡಿಯೆ ಪಂದು ಬಾಪ್ತಾದ ಖುಷಿಯಾಪೇರು ಸಾಹಸನಂತು ದೀವನವರು. ಐದವರ ಸಾಹಸದ ಮಿತ್ತು ಬಾಪ್ತಾದ ಶುಭಾಶಯನ ಸಹ ಕೊರ್ಪೇರು. ಸಾಹಸ ದೀಪನವು ಸಹ ಸುರುತ ಹೆಜ್ಜೆಯಾದುಂಡು. ಅಂಡ ಬಾಪ್ತಾದನ ಶುಭ ಆಶಯ ಎಂಚಿನಾದುಂಡು. ಸಮಯದ ದಿನಾಂಕನು ತೂವೊಡ್ಚಿ 2000 ಆಪುಂಡು, 2001 ಆಪುಂಡು, 2005 ಆಪುಂಡು ಇಂದೇನು ಯೋಚನೆ ಮಲ್ಪೊಡ್ಚಿ. ಪೋಡು ಏವರಡಿಯ ಒಂದೇ ಇತ್ತುಂಡಲ ಸರಿ ಬಾಪ್ತಾದ ಇಂದೇನು ಸಹ ಬುರ್ದು ಬುಡುಪೇರು. ಆಂಡ ಮಸ್ತ್ ಕಾಳದ ಸಂಸ್ಕಾರವಂತು ಬೋಡತ್ತೆ. ನಿಕುಲೆ ಪನ್ಪರು ಮಸ್ತ್ ಕಾಳದ ಪುರುಷಾರ್ಥ ಮಸ್ತ್ ಕಾಳದ ರಾಜ್ಯ ಅಧಿಕಾರಿಯಾದ ಮಲ್ಪುಂಡು. ಒಂಜಿ ವೇಳೆ ಸಮಯ ಬಣ್ಣಗ ದೃಢ ಸಂಕಲ್ಪ ಮಲ್ಪುಲೆ ಪಂಡ ಅವು ಮಸ್ತ್ ಕಾಳ ಆಂಡ ಅತ್ತಂಡ ಅಲ್ಪ ಕಾಲ ಆಂಡೆ ಒಯ್ಟ್ ಲೆಕ್ಕಾದುಪ್ಪುಜಿ ಅಲ್ಪ ಕಾಳಡು ಬರ್ಪುಂಡು ಅತ್ತೆ. ಐದವರ ಅವಿನಾಶಿ ಬಾಬರ್ದು ವಾ ಆಸ್ತಿನ ಪಡೆಯೊಂದರು ಅಲ್ಪ ಕಾಲದ ಆಸ್ತಿ ಇಂದು ಇಷ್ಟ ಆಪುಂಡೆ ಇಷ್ಟ ಆಪುಜತ್ತೆ. ಮಸ್ತ್ ಕಾಲದ ಅಭ್ಯಾಸ ಬೋಡಾಪುಂಡು. ಏತು ಕಾಲ ಉಂಡು ಐನು ಯೋಚನೆ ಮಲ್ಪೊಚ್ಚಿ. ಏತು ಮಸ್ತ್ ಕಾಲದ ಅಭ್ಯಾಸ ಉಪ್ಪುಂಡು ಆತ ಅಂತ್ಯೊಡ್ಲ ಸಹ ಮೋಸ ಪೋಪುಜಿ. ಮಸ್ತ್ ಕಾಲದ ಅಭ್ಯಾಸ ಇಜ್ಜಂದಿತ್ತಂಡ ಇತ್ತೆದ ಮಸ್ತ್ ಕಾಲದ ಸುಖ ಮಸ್ತ್ ಕಾಲದ ಶ್ರೇಷ್ಠ ಸ್ಥಿತಿ ಅನುಭವರ್ದುಲ ಸಹ ವಂಚಿತ ಆದು ಬಿಡ್ಪಾರು. ಆಯ್ನೆರ್ದವರ ಇಂಚಿನ ಮಲ್ಪೊಡು ಮಸ್ತ್ ಕಾಲ ಮಲ್ಪೊಡೆ. ಒಂಜಿ ವೇಳೆ ಬುದ್ಧಿಡು ಒವ್ವೆ ದಿನಾಂಕದ ಪ್ರತೀಕ್ಷೆ ಇತ್ತಿಂಡ ಪ್ರತೀಕ್ಷೆ ಮಲ್ಪೊಡ್ಚಿ. ತಯಾರಿ ಮಲ್ಪುಲೆ. ಮಸ್ತ್ ಕಾಲದ ತಯಾರು ಮಲ್ಪುಲೆ ದಿನಾಂಕನ್ ಸಹ ನಿಕುಲೆ ಕನವಡು ಸಮಯ ಅಂತೂ ಇತ್ತಲ ಸಹ ಎವರೆಡಿ ಉಂಡು ಎಲ್ಲೆಲ ಆದುಪ್ಪು ಆಂಡ ಸಮಯ ನಿಕುಲೆಗಾದು ಉಂತುದುಂಡು ನಿಕುಲು ಸಂಪನ್ನ ಎರಡ ಅವಶ್ಯವಾದ ಸಮಯದ ಪರದೆ ಓಪನ್ ಆವಡಾಪುಂಡು ನಿಕುಲು ಉಂತವನೆರ್ದವರ ಅವು ಸಹ ಉಂತುಂಡು ರಾಜ್ಯಾಧಿಕಾರಿ ಅಂತೂ ತಯಾರಾದುಲ್ಲರತ್ತೆ ಸಿಂಹಾಸನ ಒಂಜೇ ಖಾಲಿ ಒರಿಯ ರೆಬಲ್ಯತೆ ಒರಿಯೇ ವಿಶ್ವರಾಜ್ಯ ಸಿಂಹಾಸನದ ಮಿತ್ತು ಕುಲ್ಲುವೆರು ಇಂದೆಟು ಶೋಭೆ ಉಪ್ಪುಂಡೆ ರಾಯಲ್ ಪರಿವಾರ ಬೋರ್ಡ್ ಪ್ರಜೆಕುಲು ಬೋರ್ಡು ಮಾತೆಲ್ಲ ಬೋರ್ಡು ಕೇವಲ ವಿಶ್ವ ಮಹಾರಾಜ ಸಿಂಹಾಸನದ ಮಿತ್ತು ಕುಲ್ಲೊಂದು ಎನ್ನ ರಾಯಲ್ ಫ್ಯಾಮಿಲಿ ಒಲ್ಪ ಪೋಂಡು ಪಂದು ತೂವೊಂದು ಕುಲ್ಲೊಡೆ ಆಯ್ನೆರ್ದವರ ಬಾಪ್ತಾದನ ಒಂಜೇ ಶುಭ ಆಶಯದುಂಡು ಮಾತ ಜೋಕುಲು ಪೊಸಬರಾವಡು ಪರತದಕಲಾವಡು ಏರು ಮಾತ ಅಕ್ಲಿನ್ ಬ್ರಹ್ಮಕುಮಾರ ಕುಮಾರಿ ಬಂದು ಲೆತೊನುವೆರು ಮಧುಬನ ನಿವಾಸಿಯಾದುಪ್ಪಡು ವಿದೇಶಿ ನಿವಾಸಿಯಾದುಪ್ಪಡು ಭಾರತ ನಿವಾಸಿಯಾದುಪ್ಪಡು ಪ್ರತಿಯೊಂಜಿ ಬಾಲೆ ಮಸ್ತ್ ಕಾಲದ ಅಭ್ಯಾಸ ಮಲ್ತದ ಮಸ್ತ್ ಕಾಲದ ಅಧಿಕಾರಿ ಅವಡು ಇಷ್ಟ ಉಂಡತ್ತೆ ಒಂಜಿ ಕೈರ್ದು ತಾಟಿ ಬೊಟ್ಟುಲೆ ಪಿರಾವು ಕುಲ್ದಿತ್ತಿನಕುಲು ಬುದ್ಧಿವಂತೆರಾದುಲ್ಲೇರು ಗಮನ ದೀದು ಬಾಪ್ತಾದ ಪಿರಾವುಡು ಕುಲ್ದಿತ್ತಿನಕುಲೆ ತಮ್ಮ ಎದುರುಡು ತೂವೊಂದುಲ್ಲೇರು ದುಂಬು ಕುಲ್ದಿತ್ತಿನಕುಲಂತೂ ಎದುರುಡೆ ಉಲ್ಲೇರು ಮೆಡಿಟೇಷನ್ ಹಾಲ್ಡ್ ಕುಲೊಂದು ಮುರಳಿ ಕೇಣೊಂದುಲ್ಲೇರು ತೀರ್ಥದ ಕುಲ್ದಿತ್ತಿನಕುಲು ಬಾಪ್ತಾದನ ಶಿರದ ಪಂಡ ತರೆತ ಕಿರೀಟವಾದ ಕುಲ್ದಿರು ಅಕುಲ್ಲ ಸಹ ತಾಟಿ ಬೊಟ್ಟೊಂದುಲ್ಲೇರು ತೀರ್ಥ ಕುಲ್ದಿತ್ತಿನಕುಲೆಗ್ ತ್ಯಾಗದ ಭಾಗ್ಯವಂತೂ ತಿಕ್ಕೊಡೆ ಆಪುಂಡು ನಿಕ್ಲೆಗ್ ಎದುರುಡು ಕುಲ್ಲುನ ಭಾಗ್ಯ ಉಂಡು ಅಂಚೆನೆ ಅಕ್ಲೆಗ್ ತ್ಯಾಗದ ಭಾಗ್ಯ ಜಮ ಆಪುಂಡು ಎಡ್ಡೆವು ಬಾಪ್ತಾದ ಒಂಜಿ ಆಶೆನು ಕೇನೊಂದುಲ್ಲೇರು ಇಷ್ಟ ಉಂಡತ್ತೆ ಇತ್ತೆ ದುಂಬುದ ವರ್ಷ ಇಂಚಿನನ್ನು ತೂಪಾರು ಇಂದು ಈ ರೀತಿ ಕುಡ ಕೈ ದೆರ್ಪುರು ಕೈನು ಭಲೆ ದೆರ್ಪಾರು ರಡ್ಡು ಕೈನು ದೆರ್ಪುಲೆ ಆಂಡ ಮನಸ್ಸದ ಕೈನು ಸಹ ದೆರ್ಪಾರು ದೃಢ ಸಂಕಲ್ಪದ ಕೈನು ಸದಾ ಕಾಲಗಾದು ದೆರ್ಪುಲೆ ಬಾಪ್ದಾದ ಅಂತೂ ಒಂಜೊಂಜಿ ಬಾಲ್ಯದ ಮಸ್ತಕೊಡು ಸಂಪೂರ್ಣ ಪವಿತ್ರತೆದ ಹೊಲಪುನ ಪಂಡ ಮೆನ್ಕೊನ ಮಣಿನು ತೂಯರ ಇಷ್ಟ ಮಲ್ಪಿರು ಕಣ್ಣುಡು ಪವಿತ್ರತೆದ ಹೊಳಪು ಪವಿತ್ರತೆದ ರಡ್ಡು ಕಣ್ಣದ ನಕ್ಷತ್ರಗಳು ಆತ್ಮಿಕತೆರ್ದು ಮೆನ್ಕುನೆಯನ್ನು ತುಯ್ಯರೆ ಇಷ್ಟ ಮಲ್ಪಿರು ಪಾತೆರಡು ಮಧುರತೆ ವಿಶೇಷತೆ ಅಮೂಲ್ಯ ಪಾತೆರನು ಕೇಂದ್ರ ಇಷ್ಟ ಮಲ್ಪಿರು ಕರ್ಮಡು ಸಂತುಷ್ಟತೆ ನಿರ್ಮಾಣತೆ ಸದಾ ತುಯ್ಯರೆ ಇಷ್ಟ ಮಲ್ಪಿರು ಭಾವನೆಡು ಸದಾ ಶುಭ ಭಾವನೆ ಅಂಚನೆ ಭಾವಡು ಸದಾ ಆತ್ಮಿಕ ಭಾವ ಸಹೋದರ ಸಹೋದರನ ಭಾವ ಸದಾ ನಿಖಿಲ ಮಸ್ತಕೊಡದು ಪ್ರಕಾಶದ ಪರಿಸ್ಥಾನದ ಕಿರೀಟಕ ತೋಜಡು ತೋಜುನ ಅರ್ಥವಾದೊಂದು ಅನುಭವವಾಡು ಈ ರೀತಿ ಶೃಂಗರಿತ ಮೂರ್ತಿಯನ್ನು ತೀಯರ ಇಷ್ಟ ಮಲ್ಪಿರು ಇಂಚಿನ ಮೂರ್ತಿಯ ಶ್ರೇಷ್ಠ ಪೂಜನೀಯ ಆದುಪ್ಪುನಕುಲು ಅಕುಲಂತೂ ನಿಖಿಲನ ಜಡ ಚಿತ್ರನು ತೂಪೇರು ಆಂಡ ಬಾಬಾ ಚೈತನ್ಯ ಚಿತ್ರನು ತೀಯರೆ ಇಷ್ಟ ಮಲ್ಪೇರು ಎಡ್ಡ ವಿಷಯ ನಾಲ್ಕಡೆತ ಸದಾ ಬಾಪ್ದಾದನ ಜೊತೆ ಇಪ್ಪುನಂಚಿನ ಸ ಕೈತಲ್ದ ಸದಾ ಜೊತೆಗಾರ ಸದಾ ಬಹು ಮಸ್ತು ಕಾಳದ ಪುರುಷಾರ್ಥದ ಮೂಲಕ ಮಸ್ತು ಕಾಳದ ಸಂಗಮಿಗೆ ಅಧಿಕಾರ ಅಂಚೆನೆ ಭವಿಷ್ಯ ರಾಜ್ಯ ಅಧಿಕಾರನು ಪ್ರಾಪ್ತಿ ಮಲ್ತೊನ್ನಂಚಿನ ಮಸ್ತ್ ಬುದ್ಧಿವಂತ ಆತ್ಮಲಿಗೆ ಸದಾ ನಿಕ್ಲೇನು ಶಕ್ತಿ ಇಲು ಗುಣಕುಲೆರ್ದು ಶೃಂಗರಿತ ಅದು ದೀವಣ್ಣ ಬಾಬನ ಆಸಿದ ದೀಪಕ ಆತ್ಮಲಿಗೆ ಸದಾ ಸ್ವಯಂನು ಹೋಲಿಯಸ್ಟ್ ಅಂಚೆನೆ ಹೈಯೆಸ್ಟ್ ಸ್ಥಿತಿ ಸ್ಥಿತ ಮಲ್ಪುನಂಚಿನ ಬಾಬನ ಸಮಾನ ಮಸ್ತು ಸ್ನೇಹಿ ಆತ್ಮರಿಗೆ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಸರ್ವ ವಿದೇಶ ಅಂಚನೆ ದೇಶ ದೂರ ಕುಲ್ದೆರು ಕುಲ್ದಿತ್ತಂಡಲ ಸಹ ಎದುರುಡು ಅನುಭವ ಮಲ್ಪುನಂಚಿನಕ್ಲಿಗೆ ಬಾಪ್ತಾದನ ಮಸ್ತ್ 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 ನೆನಪು ಪ್ರೀತಿ ವರದಾನ ಸಮಯನು ಶಿಕ್ಷಕನಾದ ಮಲ್ಪುನ ಬದಲು ಬಾಬನ ಶಿಕ್ಷಕ ಆದ ಮಲ್ತೊನ್ನಂಚಿನ ಮಾಸ್ಟರ್ ರಚಯಿತ ಭವ ಏತೋ ಜೋಕ್ಲೆಗ್ ಸೇವೆಡು ಉಮ್ಮಂಗ ಉಂಡ ಅಂದ ವೈರಾಗ್ಯ ವೃತ್ತಿದ ಮಿತ್ತು ಗಮನ ಇಜ್ಜಿ ಇಂದೆಟು ಜೋಕ್ಲಾಟಿಕೆ ಉಂಡು ನಡತೊಂದೇ ಆಪುಂಡು ಆದು ಬುಡ್ಪುಂಡು ಸಮಯ ಬಣ್ಣಗ ಸರಿಯಾದ ಬುಡ್ಪುಂಡು ಈ ರೀತಿ ಯೋಚನೆ ಮಲ್ಪುನವು ಪಂಡ ಸಮಯನು ತಮ್ಮ ಶಿಕ್ಷಕನಾದ ಮಲ್ಪುನವು ಜೋಕುಲು ಬಾಬಾಗ ಸಹ ಆಶ್ವಾಸನೆ ಕೊರಪೆರು ಚಿಂತೆ ಮಲ್ಪೊಡ್ಚಿ ಸಮಯ ಬಣ್ಣಗ ಸರಿಯಾದ ಬುಡ್ಪುಂಡು ಮಲ್ಪುಗ ಮುಂದುವರಿದು ಬುಡುಪೆ ಅಂಡ ನಿಕುಲು ಮಾಸ್ಟರ್ ರಚಯಿತ ಆದುಲ್ಲರು ಸಮಯ ನಿಕುಲು ನಿಕುಲ್ನ ರಚನೆಯಾದುಂಡು ರಚನೆ ಮಾಸ್ಟರ್ ರಚಯಿತ ಶಿಕ್ಷಕ ಆದುಪ್ಪುಂಡು ಪಂಡ ಇಂದು ಶೋಭಿಸೂಜಿ ಸ್ಲೋಗನ್ ಬಾಬನ ಪಾಲನೆದ ರಿಟರ್ನ್ ಆದುಂಡು ಸ್ವಯಂಗು ಬೊಕ್ಕ ಸರ್ವೇರನ್ನು ಪರಿವರ್ತನೆ ಮಲ್ಪುನೆಟ್ಟು ಸಹಯೋಗಿ ಆದುಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.